ಹಾಯ್ ಮಾತೆರಿಗ್ಲ ಮಾತೆರ್ಲಂಚಲ್ಲ ಮಸಾಲ ಸೌಖ್ಯ ಅಂತದೆ ಯಾನ ಸೌಖ್ಯಲ್ಲ. ಸೊ ಯಾನ್ ಅಜ್ಜಿಲಾಗ್ ಬರ್ತದಿಲ್ಲ ಲಾಗ್ ಮಂತಜಿ ಕೋಡೆದ ಮರಣಿ ಬರ್ತದೆ ಕೋಡೆ ಲಾಗ್ ಮಂತಜಿ ಕೋಡೆ ಇಡೀ ದಿನ ಬೊಲ್ಲ ಬಂಡ ಬೊಲ್ಲವ. ಸೊ ಕೋಡೆ ಮಂತಿಜಿ ದಾದ ವರ್ಷದನೇ ಮನ್ಪೊಡತ್ತಿ ಅರ್ಧಕ್ಕ ಕೋಡೆ ಒಂಚೂರು ಮುಲ್ಪದ ಕಂಡದ ಮತ್ತು ಕಂಡೈತೆ ಫುಲ್ ಒಂದು ಆತಂದು ದಾದ ಮಣ್ಣು ಪಾಡ್ದು ಕಂಡದ ಎತ್ತದಿತ್ತೆ ನನ್ನ ದಾದ ಕಮುದೈ ಪಾಡ್ರಾಗ ಮಂತದಿರು ಪಾಡ್ತುಜೆರ್ ಬಟ್ ಮಣ್ಣು ಪಾಡ್ದು ತಟ್ಟು ಮಂತದಿರು. ಸೊ ಫುಲ್ ಚೇಂಜ್ ಆತಂಡ ಅರ್ಧಕ್ಕ ಕೋಡೆ ನೀರು ಪೋಯಿನ ಮಂತ ಲಾಸ್ಟ್ಗೆ ಕ್ಲಿಪ್ ಪಾಡ್ಪೆ ಎಂಚ ಇತ್ತಿನ ಕೋಡೆದ ಒಂದು. ಸೊ ಇತ್ತೆದಲ್ಲ ಎಂಚ ಆತಂಡು ಕಂಡ ಇಜ್ಜಿ ಫುಲ್ ಮಣ್ಣು ಪಾಡ್ದು ಲೆವೆಲ್ ಮಂತದಿರು. ಸೊ ಇತ್ತೆ ಏನು ಅಜ್ಜಿಲಾಡ್ದು ಪೋಂದಿಲ್ಲ ಎಂಕ್ ಕೋಡೆ ಬತ್ತಿತ್ತೆ ಮುಲ್ಲ ನೈಟ್ ಹಾಲ್ಟ್ ಆಯ್ನ ಹೊರನ್ ಚಿಕ್ಕಿನಲ್ಲಿತ್ತೆ ಅಂಚ ಇತ್ತೆ ಪೋಂದಿಲ್ಲ ಆ ಸಾದಿ ಪೋಯರ ಬೋಡಿಗೆ ಮುಲ್ಲಾತಿಂದು ಮಲ್ಲ ಕೆರೆ ಅಂಜಿಂಡು ಮಲ್ಲ ಕೆರೆತ್ತ ಬರಿಟ್ಟೆ ಪೋಡು ಐಕ್ ಚೂರು ಸಾಧ್ಯ ಅಂತ ಹೋಗ್ಯಾನ. ಪಾಸಾಯ ನಾನು ಒಂಜಿ ತೋಡುಂಡು ಕೆರೆತ ನೀರು ಕಳಿಂಕಾತಂಡು. ಸೊ ಎನ್ನ ತೋಟ ತೋಜಿ ಪಾಪೆ ಗೈಸ್ ಮುಲ್ಪ ಒಂಜಿ ತೋಡುಂಡು ತಿಳಿ ತಿಳಿ. ಕೋಡೆ ನೈಟ್ ಫುಲ್ ಇತ್ತುಂಡು ನೀರು ಮುಲ್ಪ ಮಿತ್ತುಲ ಪಾಸ ಅಂತಂಡಿಗೆ. ಸೊ ಇನ್ನೇ ಫುಲ್ ತಗ್ಗದುಂಡು ನೀರು ಇತ್ತುಂಡು. ಅಂಚ ಯಾನ್ ಕೋಡೆ ಬತ್ತಿನ ಬೆಳೆ ಸಮೀಕ್ಷೆದ ಒಂಜಿ ಮನ್ಪೆರಾಗಿತ್ತು ಮೊಬೈಲ್ಡ್. ಸೊ ಮನ್ಪೆರಾಗಂದು ಬತ್ತಿನ ಸರ್ವರ್ ಬಿಸಿ ಬರೋದುಂಡು ಇತ್ತೆಲ್ಲ ಮಂತೆ ಮಾಮೂನ ಆಂಡು ಬಟ್ ಸರ್ವರ್ ಬಿಸಿ ಬರ್ತದೆ ಅಪ್ಲೋಡ್ ಆವೊಂದಿಜ್ಜಿ ಪೂರ ಆಂಡ್ ಮಾಮೂನ ಆಂಡ ಬೊಕ್ಕ ಅಕ್ಲ್ನ ಮಾತ ಮನ್ಪೊಲಿ ಮಾಮೂನ ಯಾವೊಂದಿಜ್ಜಿ ಇತ್ತು ಪಂಡ ಅಪ್ಲೋಡ್ ಆವೊಂದಿಜ್ಜಿ ಬಾಕಿದ ಮಾತ ಆಂಡ್. ಸೊ ಯಾನ್ ಐಕಂದೆ ಬತ್ತಿನಲ್ಲ ಬೊಕ್ಕ ಬರಂದೆ ರಡ್ಡ್ ತಿಂಗೊಳಾದಿತ್ತುಂಡು ಒಂಜಿ ತಿಂಗಳು ಎಕ್ಸಾಮ್ ಮಾತ ಇತ್ತುಂಡು ಬೊಕ್ಕ ಒಂಜಿ ಸರ್ತಿ ಬೊಕ್ಕ ಎಂಕ್ಲ ಬಿಸಿ ಇತ್ತ ಈವೆಂಟ್ ಮಾತ ಆವೊಂದಿತ್ತುಂಡು ಸೊ ಅಂಚ ಅಜ್ಜಿಲಗ್ ಬೈಜಿ ಇತ್ತೆ ಎಂಕ್ಲ ಇತ್ತೆ ಯಾನ್ ಪೋವೊಂದುಲ್ಲೆ ಚಿಕ್ಕಿನಾಡೆಗ್. ಓಹ್ ಮರಚೇವು ಮಾತ ಉಂಡು ಪತ್ರೊಡೆಗ್ ಮನ್ಪೆರೆತ ಮರಚೇವು ಕೆಲವುದಕ್ಲು ಒಂದು ಕರಿಯ ಚೇವು ಉಮಿ ಚೇವು ಅಂಚಿನೆನ್ ಪಾಡ್ದು ಪತ್ರೊಡೆ ಮನ್ಪುನ ಬಟ್ ರಿಯಲ್ ಮನ್ಪುನ ಪತ್ರೊಡೆ ದೀರೆ ರಿಯಲ್ ಅದು ನಿಜವಾಯಿನ ಪತ್ರೊಡೆ ದೀರೆ ಪಂಡ ಅವು ಮರಚೇವು. ಸೊ ಕೆಲವುದಕ್ಲೆಗ್ ತಿಕ್ಕುಂಡು ಅವು ಸಂತೆಡ್ ಮಾತ ಇಪ್ಪುಂಡು ಪಂಡ ಅವು ಐನ್ ಬುಳಿಪ್ಪೆರತ ಐನ್ನ ಬುಳಿಪ್ಪೆರಿಗೆ ಪಂಡ ಮರಚೇವುನ ಅಂಚ ಎಂಕ್ಲ ವರ ಮಂತೆ ಎಂಕ್ಲ ಅವು ಉಮಿ ಚೇವುದ ಮನ್ಪುನ ಎಂಕ್ಲ ಮುಂತೆ ಪತ್ತ ಹೋಪುನ ಎಂಕ್ಲ ಅಂಚಿ ಕಾಡುಗು ಬೋಡು. ಹಾಂ ಅಂಚ ಮಲ್ಲ ಚೆಡವು ಮಾರ್ರೆ ಬರ್ತಿರೋದು ಚಿಕ್ಕ ಕಡೆ ಬಂದಿತ್ತಾರೆ ಬಾಲ ಬುಕ್ಕ ಬೇಗ ಅಂದು. ಸೊ ಯಾನ್ ಲೇಟ್ ಆದ್ ಪೋಂದಿಲ್ಲ 11:45 ಅಂದಿತ್ತು ಚೆಡವು ಅಂಚ ಮತ್ತೆ ಕತೆ ಆಂಡ್ ಯಾನ್ ರೀಚ್ ಆಯೆ ಚಿಕ್ಕಿನಡಿ ಅಂಚ ಮಾತ ಕತೆ ಕೋಡೆ ಲಾಗ್ ಮಲ್ತದಲ್ಲಿ ಬಟ್ ಪಾತೆರಾಗ ದಾಲ ಕಂಟೆಂಟ್ ಇಜ್ಜಂಡು ವರ್ಷ ಮಾತ್ರ ಇಲ್ಲದಿಲ್ಲ ಇಪ್ಲು ಇಂತ ಬಯ್ಯಾನಗ ರಜ್ಜಿಲಗ್ ಪೋಯಾತಿ. ಸೊ ಎತ್ತಿಯಾನ ನಾನು ತಲುಪಿದೆ ಯಾನ್ ಎತ್ತಿಯ ಕನ್ನಡ ಬತ್ತಿನ ನೆರ್ಪಿರ್ ಮರ್ರೆ. ಹಾಯ್ ಮೀನು ಚಿಕ್ಕಬಲ್ವಾ ದೂರ ಹೋಗಿದ್ದಾರೆ. ಹಾಂ ಮಂಜು ಆ್ಯಂಡ್ ಕರಿಯ ಕಯ್ಯ ಮುಲರ ಲಾಗ್ ಗೊರ ಬತ್ತು ಬೋಲ ಮುರಂಜಿ ಕರಿಯ ಮಾಮೂಲಿ ಇರಲಿ. ಗಾಯ್ಸ್ ಯಾನ್ ಬನ್ನಗ ಚಿಕ್ಕಿ ಕಜಿಪುಗ್ ರೆಡಿ ಮಂತು ಒಂತೇರು ವನಸುಗು ಜನೊಂದುಲ್ಲೆರ್. ಒಗ್ಗರ್ಣೆ ಬೇಯೊಂದುಂಡು ನನ ಇನಿ ಕೋರಿ ಕಜಿಪುಗೆ. ಸೊ ಕೋರಿ ತರಡಾತೆ ದೆಕ್ಕುದು. ಹ್ಞೂ ದೊಡ್ಡ ದೊಡ್ಡದು ಇರಲಿ. ಹ್ಞೂ ಇರಲಿ. ಇರಲಿ. ಎಲ್ಲ ಕಟ್ ಮಾಡಿದ್ರೆ ಮಾಡು ತುಂಬ ಜನರಿಗೆ ಬರ್ತೇವೆ. ಓ ರಾಮ ಎಂತ? ಪುಜ್ಜೆ ಎಲ್ಲ ಕಟ್ ಮಾಡಿದ್ರೆ ಮಾಡೈತೆ ತುಂಬ ಜನ ಇದ್ದರೆ ಎರಡೆರಡು ಪೀಸ್ ಇದ್ರೆ ಹಾಕ್ಬೋದು. ಹಾಂ ಆಗ್ಬೋದು. ಕಜ್ಜು ಪಾಂಡೆನ ಪುಳಿ ಮುಂಚಿನಿಲ್ಲ ಚಿಕ್ಕಿ ಪುಳಿ ಮುಂಚಿ ಇನ್ನೂರು ಚಂಡಗೆ ಅಣಜಿ ಕೇಳೋಡೆ ಪುಳಿ ಮುಂಚಿ ಅನ್ಪಕ ಇನ್ನೊಂಜಿನ ಇನ್ನೊಂಜಿನ ಅಂದು. ಸ್ವಲ್ಪ ಉಂಡು. ನನ್ನ ಕಬಾಬ್ಗೆ ರೆಡಿ ಮನ್ಪುಗ, ಕಬಾಬ್ಗೆ ರೆಡಿ ಮನ್ತದ ದೀಪುನ ಚೂರು ಕೊದಿಯಾಡು. ಗೈಸ್, ತುಲೆ ಚಿಕ್ಕಿ ಮರಚೆವು ಪಟ್ಟೊಂದು ಉಲ್ಲೇರು. ಸೊ ಇತ್ತೆ ಪೂರ ರೆಡಿ ಮಂತೊಂದು ಉಲ್ಲೇರು. ಮಸ್ತ್ ಜನ ಕೇಂದಿರಿಗೆ. ಅಂಚ ಚಿಕ್ಕಪ್ಪ ಎಕಟ್ಟು ಬೊಲ್ಪುಗು ಕೊಯ್ತು ಪೋದೆರು. ಅಂಚಿ ಅಂಚ ಸುಮಾರು ಜನ ಕೊಂಡೊಯ್ಯರು. ಇತ್ತೆ ಪಿರಾಕ್ ಎನ್ನಕ್ಲೆಗ್ ಎಲ್ಲೆ ಅಮಾವಾಸ್ಯೆ. ಸೊ ಅಂಚ ಅದು ಕೇಂದಿರಿಗೆ ಅಗಲೆಗ ಮಾತ ಪಟ್ಟೋಡು. ಇತ್ತೆ ಅಂಚ ನಮ್ಮ ಚಿಕ್ಕು ಹುಲಿ ಪಟ್ಟೊಂದು ಉಲ್ಲೇರು. ಎಂಕಲೆ ಬರ್ಚಿ ಮಲ್ಲ, ಎಂಕಲೆ ನಮ್ಮ ಮಕ್ಕಳುಂಡು. ಐನು ಬಾಲುಂಡು ಗೈಸ್. ಎಂಕ ಕೋಡೆ ಲಾಗನ್ ಕಂಟಿನ್ಯೂ ಅನ್ಪೇರ ಆಯ್ಜಿ ಗೈಸ್. ಅಂಚ ಇನಿ ಮಂತೊಂದುಲ್ಲೆವ. ಸಾರಿ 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 ಸಾರಿ. ತಾತಲ್ಲೇರು ಚಿಕ್ಕಿನಲ್ತು ಬತ್ತನಾತಿ ಮಲ್ಲ ಚಿಕ್ಕಿನಲ್ತು ಎಂಡೆ ತಾತ ಮಂಜು ಅಲ್ಲುಲ್ಲೆ ಕರಿಯೇ ಐಡ್ತು ತಿರ್ತುಲ್ಲೆ. ಅಂದ. ಭಾರತ ಕರೆಂಟ್. ಹ್ಞೂ. ಅದು ಉಂಗುಲಿಲ್ಲ ಉಪ್ಪು. ಏನೇ ಮಾಡ ಒಂದೊಂದು. ಹೇ ಗಾಯ್ಸ್, ಯಾನಿತ್ತೆ ಇಲ್ಲಗ್ ಪಿದಾಡ್ದೆ. ಸೊ ಇಂಕ ಲಾಗ್ನ ಕಂಟಿನ್ಯೂ ಮನ್ಪೆರೆ ಆಯ್ಜಿ ಮರ. ನೆಂಚ ಅದು ಇನ್ನಿ ಕಂಟಿನ್ಯೂ ಮಂತುಂಡ್ಲೆ. ಇತ್ತೆ ಯಾನ್ ಚಿಕ್ಕಪ್ಪ ಅರ್ಧ ಮುಟ್ಟ ಉಡ್ಡೇರು. ಇತ್ತೆ ಸೀದಾ ಇಲ್ಲಗ್ ಪೋತೇರು. ಒಂಜಿ ಕಟ್ಟು ಬಕ್ಕೆ ಆತನಿಗೆ. ಅಂಚ ಅಂಚ ಇತ್ತೆ ಚಿಕ್ಕಪ್ಪ ವೈಟಿಂಗ್. ಇತ್ತೆ 2 ನಿಮಿಷ ಬರ್ಪೆ ಅಂಡೇರು. ಕೂಜಲ್ ಕಟ್ ಮಂತೆ ಗೈಸ್ ಯಾನ್ ಪಿರ. ಗಾಯ್ಸ್, ಯಾನ್ ನಮ್ಮೂರು ರೀಚ್ ಆಯೆ. ಸೊ ನನ್ನ ಒಂಜಿ 20 ನಿಮಿಷ ನಡಪರುಂಡು. ಎನ್ನ ಬ್ಯಾಗ್ ದಾತನ ಉಂಡು. ಟಕ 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 ಸೌಂಡ್ ಅಂತುಂಡು. ತೆಲಿಕೆಲ್ಲ ಉಂಡು. ಕೆರಲ್ಲ ಗಿಟ್ಟ ದಿಕ್ಕನು ಎಲ್ಲ ಪೋಪುನ ಕೆಂಡ ಸೌಂಡ್ ಟಕ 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 ಅದು. ಹೇ ಗಾಯ್ಸ್, ಯಾನು ಇಲ್ಲಾಗ ರೀಚ್ ಆಯೆ. ವನಸ್ ಮತ್ತೆ ಮಂತದ್ದು ಬತ್ ನಾನು. ಸೊ ನಾನದ ದಾದ ಬೇಲೆಪ್ಪ ನಮ್ಮ ಇಚ್ಚಿರ್ ತೋಟ ಪೂತೇರು. ನೀವು ಬರ್ರ ಬಂತೀರಿ. ಯಾನೊಂಜಿ 2 ದಿನ ಕುಲ್ಲು ನಾನು ಮಲ್ಲ ಚಿಕ್ಕಿ ನಡೆ ಮತ್ತೆ ಪೋತು ಬತ್ನ. ಚಿಕ್ಕಿ ಹೊತ್ತೆ ನೆಡ್ ಬಲ್ಲಿ. ಸೊ ಅಂಚ ಅಡೆ ಮತ್ತೆ ಪೋತು ಬತ್ತನ. ಸೊ ಒಂದು ಕೋಡೆದ ವಿಡಿಯೋ ತಂದು ಮುರಾಂದ ವಿಡಿಯೋ ಇನ್ನು ಕಂಟಿನ್ಯೂ ಮಂತೊಂದಿಪ್ಪುನ. ಬೊಕ್ಕ ಒಂಜಿ ಲಾಗ್ ಅನ್ಲ ಆಪುಂಡತ್ತ ಪಂಡ ಇನ್ನು ಕಂಟಿನ್ಯೂ ಮಂತ್ನ. ಸೊ ನೆಕ್ಸ್ಟ್ ಇಂಚ ಮನ್ಪುಜಿ ಅನ್ನು ಪಂಡ ಒಂಜೆಡೆ ಮುಗಿತು ಬಿಡ್ಪೆ. ಅವು ಇನ್ನಿತ್ತ ಕೋಡೆದ ಅಂತನಾಗ ಒಂಥರ ಆಪುಂಡು. ಸೊ ಅಂಚ ಅದು ದಿನ ದಿನ ಮುಗಿತು ಬಿಡ್ಪೆ. ಮುರಣಿಂಕ್ ಅಡೆಗೆ ಬಿನ್ನಿರ್ ಬತ್ತೇವೆ. ಸೊ ಅಂಚ ಎಂಕ್ ಲಾಗ್ನ ಕಂಟಿನ್ಯೂ ಮನ್ಪೆರೆಗ್ ಆಯ್ಜಿ. ಅಂಚಾಕ್ಲು ಮಸ್ತ್ ಕೊಡ್ತಿರ್ತೀರಿ. ಬುಕ್ ಎಂಕ್ ಲಾಗದ ನೆನಪಿಜಿ. ಬುಕ್ಕ ಬುಕ್ಕದ ದಂಡ ಜನವರ ಓದಿತ್ತಿರು. ಅಂಚಾದ್ ಲಾಗ್ ಮನ್ಪೆರೆಗ್ ಆಯ್ಜಿ. ಸೊ ಇಂಚ ಇನಿ ಸ್ಟಾರ್ಟ್ ಮಂತ್ನ. ಒಂಜಿ ಎಲ್ಯ ಒಂಜಿ ಎಲ್ಮ ನಿಮಿಷದ ಮನಿ ಲಾಗ್ ಮಂತ್ನ. ಅಂಚ ಮತ್ತೆ ಕತೆನ ಎಡಿಟ್ ಅವಡತ್ತೀಯ. ಲಾಗ್ ಎಡಿಟ್ ಮಂತ್ ಪೂರ ಪಾಡ್ದೆ. ಸೊ ನಾನು ಎಡಿಟ್ ಅವಳು ಇನಿ ಒಂಜಿ ಪಾಡೋಡು ತೂಡು ದಾದ ಅಂತ. ಗೈಸ್, ಎಲ್ಲ ಆಟಿ ಅಮಾವಾಸ್ಯೆ. ಸೊ ಪತ್ರೊಡೆಗೆ ಇರೆ ಬಾಡಾಪುನು ಇರೆ ಬಾಡ ಒಂತೆ ಹೊರಣಿಯರ ಮಂತುಂಡು ಪತ್ರೊಡೆ ಐತೆ ಪಿರ. ಎಲ್ಲ ಅಮಾವಾಸ್ಯೆ ತಾಸು. ಅಂಚ ಹಿಂಗೆ ಪಾಯಸ ಪೂರ ಮನ್ಪೆರನ್ನು ಗೊತ್ತಿಜ್ಜಂಡು ಜನ ಸಬ್ಬಕ್ಕಿ ಬತ್ತಾರ ನೆಂತನ ಎಲ್ಲ ಮಿನಿ ಬೊಲ್ಪು ಬೇಗ ಲಕ್ಕಂಡ ಬೋಡು ಅಂಗಡಿಗೆ. ಗೈಸ್, ನಮ್ಮ ಪತ್ರೊಡೆಗೆ ಬೆಯ್ಯರ ದೀತ ಭಾರತಿರತ್ತ ಬಾರ್ದರ ಒಂಜೇ ರೇಟು ಪೂರ ಮೈತಿರ್ತ. ನನ್ನ ಬೊಲ್ಪನ ಬೈದು ಅರಿಪ್ಪು ಬಾಡ್ನ ತಿನ್ಪುನ್ನಿ. ಕೆಲವುದಕ್ಲು ಇರೆಕ್ ಬಂದನ್ ಮೆತ್ತದು ಮನ್ಪೆರು. ಕೆಲವುದಕ್ಲು ಬಂದನ್ಲ ಅರಿನ್ಲ ಇರೆನ್ಲ ಒಟ್ಟು ಕಡಿಪೆರು. ಕೆಲವುದಕ್ಲು ಎಂಕಲ್ನಂಚ ಮಿಶ್ರ ಅಂತ ತಿಂಚ ಪಾಡ್ಪೆರು. ಅಣ್ಣ ನೆಲ್ಲೆ. ಕೆರೆ ತೀರೆ ಕೆರೆ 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 ಇಜ್ಜಿ ಅವು ಪಕ್ಕಡೆ ಏನ್ ಆಗತ್ತ ಅನ್ನ ನಾನು ಪಕ್ಕಡೆ ಇಂಚಿನಿಲ್ಲ ಹೋಗತ್ತು. ಏರು ಏರು. ಹಾ. ಚೀ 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 ಚೀ. ತೋಟ ನೋಡಿ. ಇದು ಗಸೆನಿ ಅದು. ಶೀ ಇಂದು ಕಂಡ ಕಂಡ ಎತ್ತುಂಡಿತ್ತು ಸೋಕಾತು ಕಂಡ ಇತ್ತು, ಇವಾಗ ಕಂಡವಿಲ್ಲ. ಇವಾಗ ಫುಲ್ ಚೇಂಜ್ ಆಗಿದೆ ನಮ್ಮ ಅಜ್ಜಿ ಮನೆ. ಜೀಗುಜಿದ ಇದಾಯ್ತೈನ ಸೆಟ್ಟಿ ಪೋಂಡ ಕಂಡ ಇಪ್ಪನಗಲ್ಲ ಸೋಕೈತು ಮರ್ರೆ. ಅಲ್ಲಿ ಶೋಡು ನೋಡಿ, ಶೋಡಲ್ಲಿ ನೀರು ಹೋಗ್ತಾ ಉಂಟು. ಹಾ, ಅಂದು ಮರೈತಿ. ಇತ್ತೆ ಸೋಕತ ಮಾಮ ಕಾರಾಯಿ ಬತ್ತೀರ ಕರ್ಬೂಜ ಅಂದು ಮರ್ರೆ. ಮಣ್ಣು ಫಲವತ್ತತೆ ಪೂರ ಪೋಂಡು ಮೇಲ್ಮೈ. ಚಿಕ್ಕೆ ಸ್ಮೈಲ್. ಆ ಪೈ ಪೋಯಿ ಒಳ್ಳೆ ಪೋಯಿ ಆತ. ಆ ಆ.